ನಿಗ್ಲು ಫೈನಲ್ ತಿಕ್ಕರ್ ನಿಗ್ಲು ತಿಕ್ಕೊಂಡು ಎಂಕ್ ವ್ಲಾಗ್ ಭಾರಿ ಆಸೆ ಇತ್ತು ದಯವಂಡಿ ಇಡೀ ನಾಡೊಂದು ಬತ್ತು. Welcome back mister Kumbra vlogs. ಇನಿ ಎಂಕ್ಲು ಜಾತ್ರೆ ಬಿದ್ದಾದ ನಮ್ಮ ಪುತ್ತೂರು ಜಾತ್ರೆಗೆ. ಇನಿ ಕತ್ತಲೆ ಪೋದು ಎಲ್ಲ ಕಾಂಡೆ ಕೂಡ ಮಾರ್ನಿಂಗ್ ಬೇಗ ಎಂಕ್ ಶೂಟ್ ಪೋಯಂದು. ಸೊ ಇನಿ ಏತಾಪುನ ಆತು ವ್ಲಾಗ್ ಮಾಲ್ಪೆ ಟ್ರೈ ಮಾಲ್ಪೆ ನಾನು ತಿಕ್ಕಿರಲೇ ಮಸ್ತ್ ಜನ. ಸೊ ಫೈನಲಿ ಪುತ್ತೂರು ಜಾತ್ರೆದ ವ್ಲಾಗ್ ಮಾಲ್ಪೆರೆ ಇನಿ ಜೆತ್ತದೆ. ನಿಗ್ಲ ಪೂರ ಸಪೋರ್ಟ್ ಬೋಡು ಗೈಸ್. ಅಭಿ. ಜೈ. ಜೈ ಅದ ಎಂಜಾಯ್ ಮಲ್ಪುಗ ತುಟಿಲ್ ಗುಲ್ವಾರ. ಸುಟ್ಟಿಲ್ಟ್ ಕೊಲಂಬಸ್ ಏಮರ್ಟ್. ಕುಲ್ವಾರ. ಊರೆಡ್ಲ. ಎತ್ತು ಪೊರ್ತುಡು ಕುಲ್ಲೇರಂದು ಗೊತ್ತು. ದೇವಸ್ಥಾನದ ಕಂಡಗ ಬಿದಾರ್ದ ಪಂಡ ಎತ್ತು ಪೊರ್ತುದ ಬ್ಲಾಗ್ ಒಂದು ಗೊತ್ತುಜಿ. ಇನಿ ಕತ್ತಲೆ ಪೂರ ಉಲ್ಲ ಎಂಕ್ಲು ಮುಲ್ಪ ಎತ್ತು ಪೊರ್ತ ಆ ಒಂದು ಆಲ್ ಗೊತ್ತುಜಿ ಗೈಸ್. ಎಸ್, ಇತ್ತೆ ಟೈಮ್ 6:45 ಆತು. ಚೂರು ಪೊರ್ತದ್ದು ನೆಟ್ವರ್ಕ್ ಆಫ್ ಆಪನ ಸಾಧ್ಯತೆ ಉಂಡು ಗೈಸ್. ಚೂರು ಪೊರ್ತ ಆವಡು, ಚೂರು ನೈಟ್ ಆವಡು, ಎಡ್ಡೆ ವ್ಯೂ ಬರ್ಪುಂಡು. ದೇವರ ರಥವು ಮಾಣಿಕೇಶ್ವರ ದೇವರ ಬ್ರಹ್ಮರಥವನ್ನು ಅವೆರಡೂ ಸೇರಿ ಕೂಡ ದೇವಪಾಠವನ್ನು. ಶಿವನಾಗ್ಲು ಶಶಿನಾಗ್ಲು ತಿಕ್ವೆ ಅಂತೀರು. ಪ್ರಶಾಂತ್ ಇರ್ಲ ಉಳ್ಳೇರು. ಒಳ್ಳೇರು. ಆರು ಶಶಿನಾಗ್ಲು ಇಲ್ಲ, ಆರು ಬರ್ಪುಜಿ ಅವನು. ಸೊ ಮತ್ತೆ ನಂಡ ಆರ ಲಾಗ್ ಜಾಯ್ನ್ ಆಗಿರ್ತಾರೆ. ತಾಪು ನಾತು ನಮ್ಮ ಎಂಜಾಯ್ ಅನ್ಬೇಕು ಅದ ಬೇ. ಜೈ. ಓಹೋ, ದೊಂಡೆ ಮೈಕ್ ಉಂಡು, ಮೈಕ ಯೂಸ್ ಮಾಡ್ಕೊ ಬುಕ್ಕ. ತಮ್ಮ ಅಮೂಲ್ಯವಾದಂತ ರಥ, ಬ್ರಹ್ಮರಥ ಪುತ್ತೂರ್ದ. ಸೊ ಏನ್ ದೇವಸ್ಥಾನದ ಎದುರು ಬತ್ತು ಉಂತ್ರೆ ಗೈಸ್. ನಾನು ತೇರ್ಪುರ ತಿಕ್ವೇರು ದಾದ ಅಂದು ಗೊತ್ತುಜಿ. ನೀನಿತ್ತ ಲಾಗ್ ನಮ್ಮ ಎಂಜಾಯ್ ಮಲ್ಪುಗ ಅಂತ ಪನೊಂದುಲ್ಲೆ. ಸೊ ಒಂಜಿ ಚೂರು ಪ್ರಾಬ್ಲಮ್ ಆಗ್ತದೆ. ದಾದ ಸಮಿತಿಯ ಸದಸ್ಯರ ಒಳ್ಳೆ ಸ್ಟಾಲ್ ಏತೋ ಸ್ಟಾಲ್ ಅಭಿಪುರ ಪಣ ಐತೇರು. 300 400 ಸ್ಟಾಲ್ ಬಾರ್ದೇರು. ಸೊ ತೂವಲಿ. ವಾಯ್ಸ್ ಏತ್ ತಿಕ್ಕೊಂಡು ಗೊತ್ತು ಜಂಕ್ ನಾ ವಾಯ್ಸ್ ಇನಿ ಪೋತುಂಡು. ಚಾರ್ಜರ್ಗೆ ಬಣ್ಣಗ ಮಾತ್ರ ಜನ ಇಜ್ಜನ, ಈತ ಜನ ಇಜ್ಜನ ಹೆವಿ ಆಯರ್. ಪ್ರಜ್ಞಾಶನಾಗ್ಲು ತಿಕ್ಕು ಬಂತೀರು. ಫೋನ್ ಮಲ್ದಿತ್ತು ಎಲ್ಮಂಟೆ ಏನ ತಿಕ್ಕು. ಅಭಿ ಈ ಸಲ ಮಿಸ್ ಆಯರು. ಅಭಿ ಎನ್ನೊಟ್ಟಿಗೆ ಈ ಸಲ ಮಿಸ್ ಆಯರು. ಮಿತ್ತುಗಳ ಸ್ಟಾಲ್ ಉಂಡು. ನೀನೊಂಜಿ ಮಧ್ಯಾಹ್ನ ಇವೆಂಟ್ ಅದು ಇವೆಂಟ್ ಮುಗಿತಿತ್ತು. ಕತ್ತಲೆ ಜಾತ್ರೆ ಒಂಜಿ ಪೋದು ಬರ್ಕಂದು ಬರ್ತೀನಿ. ಇದೆಲ್ಲ ಕಾಂಡೆ ಮಾರ್ನಿಂಗ್ ಕೂಡ 5 ಗಂಟೆ ನಾಲ್ಕಕ್ಕೆ 5 ಗಂಟೆ ಲಕ್ಕ ಬೋರ್ಡ್ ಪ್ರಜ್ಞೇಶಲ ಬತ್ತೆಗೆ ದೇವಸ್ಥಾನದ ಎದುರುಗೊಂದು. ಸೊ ಏನ್ ಇಂಚಿ ಬತ್ತೆ ಮಸ್ತ್ ಪ್ರಜ್ಞೇಶ ಕಾತುನಲ್ಲಿ ಗಾಯ ತಿಕ್ಕು ಗಾಯಡ ಪಾತೆರ್ ಕೊಂಚೂರು ಅಲ್ಲ. ಫುಡ್ದ ಸ್ಟಾಲ್, ಡ್ರೆಸ್ ಸ್ಟಾಲ್, ಚಪ್ಪಲ್ದ ಪೂರ ಏತ್ತಲ ಮುಲ್ ಪೊಲ್ಲ ಗೈಸ್. ಪುತ್ತೂರ್ದಾಗ್ಲು ಪಿದಾಯೂರ್ದಾಗ್ಲು ಏರ್ ಪೂರ ಜಾತ್ರೆ ಬತ್ತಿಯರ್ ಪೂರ ಈ ಲಾಗ್ ನಿಗ್ಲೆ ಮಾತಾಡಲು ತೂವಲಿ. ಏತು ಪೂರ ಸಂತೆ ಉಂಡು, ಏತು ಪೂರ ಜನ ಕ್ರೌಡ್ ಉಂಡು ಅನ್ಪುನ ಇತ್ತೆ ಈ ಲಾಗ್ ನಿಗ್ಲೆ ಮಾತಾಡಲು ತೂವಲಿ. ಎಂಕ್ಲೆ ಇತ್ಯ ಇಡೆ ತೇರ್ದಾಡೆ ತೊಂದು ಬತ್ತ ತುಗ ಪ್ರಜ್ಞೇಶ ತಿಕ್ಕಾಡು. ಪ್ರಜ್ಞೇಶ ಪ್ರಜ್ಞೇಶ ಉಳ್ಳೇರ್ ಮಂಡೇರು. ಪ್ರಜ್ಞೇಶ ಇರನಿಗ್ಲೆ ತುಪ್ಪ ತೇರ್ದ ಪೊಂಪು ಜನ ಐತೆ. ತೇರು ಇಬ್ಬರು ಉಲ್ಪತ್ತು ಶುರು ಆಪುಂಡು. ಅಭಿನಾನ ಎನ್ನ ಕೈಗೆ ತಿಕ್ಕಾಯರು ಪಾಪ. ಅಭಿ ಒಲ್ಲೆ ಇರಂದಿತ್ತೇನೆ ಆಡ್ರೆ ಸಾಧ್ಯನೇ ಬುಕ್ಕ ಫೋನ್ ಮಲ್ಪೆಂಡೇರು. ಅಭಿ ಚಿಕ್ಕನ ಬಾರಿ ಭಾಗ್ಯ ಮಾರಿ ಬೋರ ಬೋರ ಆಯ್ತು ಮಸ್ತ್. ಇನಿ ವಾಯ್ಸ್ ಬೋತನ ಪ್ರಜ್ಞೇಶ. ಏ ದಾದ ಗೊತ್ತಿ ಕೋಟೆ ಗೊತ್ತು ತೊಂಡೆ. ಅಭಿ ಕೈ ಕೊರ್ನತಿ ಯಾನು ತೇರ್ನ ನೀನು ಲಾಗ್ ಇಜ್ಜಿ ಯಾನು ನೀ ತೇರು ಮುಗ್ಲ ಸ್ವಯಂ ಸೇವಕ ಅದು ಸೇರು. ಸಾರಿ ಬಂದು ಪೋಯಿನ ಓಲ್ ಗೊತ್ತಿತ್ತು. ನಾನು ಚೂರು ಪೊರ್ತದ್ದು ಹೆವಿ ಜನ ಪೇರು ಗೈಸ್. ಹೆವಿ ಮಾಡಿ ಹೆವಿ ಜನ. ಪ್ರಜ್ಞೇಶನ್ ಒಂದು ಎಂಕ್ಲ ಫ್ರೆಂಡ್ ಬೇರೆ ಕ್ಲೋಸ್ ಆತುಲ್ಲೇರು. ತುಂಬ ಗಂಟೆ ಅಂಡಿತ್ತೆ ಈತ ಇನಿ ಬರ್ಪುಂಡು ಆತನೆ ಕುದುಂಬ ಬತ್ತ ಮುರ ಇನಿ. ಕೋಡೆ ಬೈದೆ, ಕೋಡೆ ಬೈದೆ. ಯಾನ್ ಮುರನಿ ಫ್ಯಾಮಿಲಿ ಆತೆ ಬತ್ತೆ ಅಂಚೆ ಇನಿ ಒರಿಯ ನಡಪೇರ ಸಾಧ್ಯ. ಈ ಜನ ಫ್ಯಾಮಿಲಿ ಇತ್ತು ನಾನು ಚೂರು ಬಂಗ ಆಪುಂಡು. ಸ್ವಲ್ಪ ಮೈಕದ ಸೌಂಡ್ ಪೂರ ಆನಾಗ ನಮಕ್ ವಾಯ್ಸ್ ಒಂಚೂರು ವಾಯ್ಸ್ ಓವರ್ ಒಂಚೂರು ಬಂಗ ಅವು. ಮತ್ತೆ ತಿಕ್ಕೊಂದ್ಲೆ ಕೆಲವರು ಫ್ರೆಂಡ್ ಆಗ್ಲು ಪೂರ ನಮ್ಮ ಊರ್ದ ನಮ್ಮ ಪುತ್ತೂರ್ದ ನೀನಿ ಜಾತ್ರೆ ಅಥವಾ ತೂಲೆ ಮೂಲು ಇತ್ತು ಜನಕ್ಕುಲ್ನ ಒಂಬರೆ ಗಂಟೆ ಆವಡು, ಒಂಬರೆ 10 ಗಂಟೆ ಆನ ತೂಲೆ. ಮೂಲು ಕಾರ್ ವಾಟ್ರ ಜಾಕೆಜ್ಜಿ. ಸೊ ಯಾನ್ ಇನಿ ಕಂಡಿಂಚಿ ಪೋದು ಬರ್ಪೆಂದು ಗೊತ್ತುಜಿ. ಅಲ್ಲೇ ಫಂಕ್ಷನ್ ಉಂಟು ಪ್ರಜ್ಞೇಶ ಇಂಚಾವು ಕಾರ್ಗೆ ಮಸಾಜ್ ಮಲ್ತೆ ಪೋಡ ಗೊತ್ತುಜಿ. ಬಟ್ ನಿಕ್ಲಾಗಿತ್ತೆ ಬೆಡಿತ ಕಂಡದ ಅಲ್ಪ ಅಂತ ತೂಪ ಬೆಡಿ ಓದು ಪ್ರದರ್ಶನ ಆಪುನ ಬಿಚ್ಚಿಗ್ಲ ಈ ಸೈಡ್ಲ ಫುಲ್ಲು ರಡ್ಡು ಸೈಡ್ಲ ಫುಲ್ಲು ಸ್ಟಾಲ್ ಬರ್ತೀರಿ. ಈ ಸಲ ಒಂಜಿ ಫುಡ್ ಇವೆಂಟ್ ಬಂದು ಹೋದಾಕಲ್ಲ ಹೊಸತ್ತು ಬಾರ್ದೇರು. ಫುಡ್ ದಾದ ವಿಷಯ ಒಂದು ಪೂರ ಉಂಟು. ಒಂಜೆ ಒಂಜೆ ಸ್ಪಾಟ್ರು ಮಾತೊಂದು ಸಾಧಾರಣ ಹೊಸ ಐಟಮ್. ಪೇಟ ಬರೋದು ಇದು ಬಾರಿ ಚಿಕ್ಕ ದೋಸೆ ಪೂರ ರೆಡಿ ಆಗ ಗೈಸ್. ತಿಕ್ಕುನ ಬೋಚ ಅವು ಪೂರ ಈ ಆತೊಂದು ದಿಪ್ಪ ಅಂದ ಜೋಕ್ಲೆ ಗೊಪ್ಪುನ ಅಂಜಿನ ಇದು ಗೈಸ್. ದಾದನು ಕಾಯಿನ್ ಪಾಡ್ನ ಗ್ಲಾಸ್ಲೇ ಕಾಯಿನ್ ಪಾಡ್ನ ಓ ಮೂರ್ವ ಪಾಡುವ ಗ್ಲಾಸ್ ಸ್ವಾಮಿ ದೇರೆ. ಹಾಂ ಪಾಡು. ಜೈ ಪ್ರಜ್ಞೇಶ ಜಯಶಾಲಿ ಆಗಿವ ಪಾಡು. ಪೂಜ ಏತು ಪಾಡ್ರು ಏತು ಕಾಯಿನ್ ಸೈಡ್ ಅಂಚಿನ ಸೈಡ್ ಬರು. ಇಂದ ಪ್ರಜ್ಞೇಶ ಈ ಸೈಡ್ ಪಾಡು ಸೈಡ್ ಅಂಚ್ ಸೈಡ್. ಮೂತಿ ರೂಪಾಯಿ 30 ರೂಪಾಯಿ ನಷ್ಟ ಅಂತ ಓ ದಿಕ್ಕು ಓ ಹಾಕು. ಬೋರ್ಡ್ ಬೋರ್ಡ್. ಹೋಯ್ ಹೋಯ್ ಕುಲ್ಲೋ night thread wheel thread wheel ಹತ್ತು sir joint wheel. ನಮ್ಮ ಪುತ್ತೂರು ಜಾತ್ರೆ ವರ್ಷದ ಒಂಜನ ಜನ ಏತು ಸೇರೋರು ಗೊತ್ತುನ ಮಸ್ತ್ ಜನ ಸೇರೋರು. ಮುಲ್ಪದ ಫೇಮಸ್ ಬೆಡಿ ಬೆಡಿತ್ತೊಂಜಿ ವೈಬೆ ಬೇತು ಈ ಸಲ ಜಾಸ್ತಿ ಉಂಡು ಅನ್ನೋದು. ಏರನೆ ಬರ್ಬೇಕು. ಸುಂದೇ ಕಂಡಟ್ ಇತ್ತೆ ಬೆಡಿ ಅಪ್ಪನ ನಮ್ಮ ಕಂಬ್ಳದ ಕಂಡದ ಬರಿತ ಕಂಡಟ್ ಅದೇ ತುರಿ ರೆಡಿ ಆಂದು ಗೈಸ್ ಪೂರ ರೆಡಿ ಮಾಲ್ತೊಂದುಲ್ಲೇರು. ಮೂಲು ಉಂತುನ ಕೊಂಜ ಒಂಜಿ ರಿಯಾಕ್ಟ್ ಎಂಚ ಪ್ರಜ್ಞೇಶ ಪಂಡು ಸುಖೇಜದ ಅವು ಲಾಸ್ಟ್ ಲಾಸ್ಟ್ಗೆ ಎಂಚ ಅವು ಸೂಪರ್ ಅಪ್ಪನ guys. Last last ಗಾನ ಐತು ಒಂಜಿ ಟ್ರೈ ಮಾಲ್ಪೆ ನೆಟ್ಟು ತೂಪ ನೆಟ್ಟು ಸೌಂಡ್ ನೆಟ್ಟು ಓ ಮೂಲು ಉಂತಿರ ತಿರುಚಿ ಗೈಸ್ ಆತೊಂಜಿ ವೈಬ್ರೇಷನ್ ಉಪ್ಪು ಮೂಲು ದಾಲ ತಿನ್ಕಾಣ. ಎಸ್ ದೇಶದೊಳಗೆ ಬಾಬು ಜಬಿಗೆ ಸೊಲ್ಲಾಪುರ ಚಾದರ ಭಾರಿ ಅಭಿ, famous. ಕೈ ಕೊರಿಯರ್ ಅಭಿ. ಅದಕ್ಕೆ ನಮ್ಮ ಗಾಡಿ ಅವ. Hello. ಅದಕ್ಕೆ ಬಂದ ಗಾಡಿ ಬಲ್ಲಿ ಏ ಪೂಜಾರ? ನಿಮಗೆ ಯಾವ ಕಲರ್ ಬೇಕು ಆ ವಾಯ್ಸ್ colour. ಮೂಲ ನೆಟ್ವರ್ಕ್ ಇಶ್ಯೂ ಆಪುಂಡು ತಗೊಳ್ರಿ. ಒಂಚೂರು ಬರ್ತದೆ ನಾನು ಒಂಚೂರು ಬರ್ತದೆ ಟವರ್ ಮೂಲ ಪೂರ ಬಂದ ನೆಟ್ವರ್ಕ್ ಇಶ್ಯೂ ಆಪುಂಡು. ಶಶಿನಗಲ ಎಲ್ಮಂಟೆನ ಗೆತ್ತೆ ಬಂದಿದ್ದೇವೆ ಸೊ ಅಗ್ಲು ಬನ್ನಾಗ ಒಂಚೂರು ಲೇಟ್ ಅವು 8:30 ಕರಿಯುವ ಅಂತ ಹೋಜಿನ ಶಿವಲ ಬೈದೇರು ಬುಕ್ ಆಗ್ಲಿ ತಿಕ್ಕೇರ್ ನಂಡಾಗ್ಲು ಮೂಲು ಪುತ್ತೂರು ಜಾತ್ರೆ ನಮ್ಮ ಭೇಟಿಯಾಕ ಜನಸಂಖ್ಯೆ ಜಾಸ್ತಿ ಏಟಿಗೆ ಏರ್ಲ ಮೀಟ್ ಆಪುನ ಬಾರಿ ಬಂಗ ಆಪುನ ನಾನು ಆತು ಜನ ಸೇರುವುದು ಇನಿ ಸಂತೆ. Mobile cover. Mobile ಕವರೇ ಜಾಸ್ತಿ ಮಾರೆ. ಅವು ಏತು ಸಂತಿ ಇಂಚಿನ ಪೂರ ಉಂಡು ಮಾರೆ. ಮೂಲು ಮೂಲು ಒಯ್ನು ಜೆತ್ತೊನ್ನ ದೂರ ಅಂದ್ ಬೋಗುನಿ ಉದಾಗು ಒಂದು ಬೋಡ ಗೊಲ್ಪ ಗೊಲ್ಪ ಹೊತ್ತು ಬಯ್ಯ ಬೋಡದ. ಫೈನಲಿ ಅಭಿ ತೇರ್ದಲ್ಲಿ ಪೊಲ್ಲೆ ಪ್ರಜ್ಞೇಶ ಫೋನ್ ಮಾಡ್ದೆ ಸೊ ಇತ್ತೆಂಕಲ್ ಸೀದಾ ತೇರ್ದಾಡಿ ಬೊಬ್ಬ ಜನದಬ್ಬರ ಜನ ಸೇರೊಂದಿಲ್ಲ ಜನ ಸೇರೊಂದಿಲ್ಲ ಮಾತ. ನಾನೊಂಚೂರು ಒಂಜಿ ಅರ್ಧ ಗಂಟೆ ಒಂಜಿ ಗಂಟೆ ಕಟ್ಟಿಡೋದು ಪ್ರಜ್ಞೇಶ. ಪೇಪರ್ ಆಡ್ದು. ಪೇಪರ್ ಬಾರ್ದು ಆ ಬಾರಿ ಒಂಜಿ ಭಯಂಕರ ಮಿಸ್ ಆಯ್ರು ಮಾರೆ. ಅದು ಜನ ಒಟ್ಟಿಗೆ ಇತ್ತು ನಮ್ಮೊಟ್ಟಿಗೆ ಇತ್ತು ಬೇಡ ಸೊ ಅಭಿ ಅಲ್ಪಲ್ಲಿ ಉಲೈ ಬೋಯಿರು ರಥದ ಬಲಭಾಗದಲ್ಲಿ ಚಕ್ರದಲ್ಪ ಆಸನವನ್ನು ಮೀಸಲಾಗಿಸಿದೆ. ರಥದ ಪ್ರಜ್ಞೇಶ ಅಭಿ ಅಲ್ಪಲ್ಲಿ ವ್ಯವಸ್ಥೆ ಮಾಡಲಾಗಿರುವಂತಹ ಆಸನಗಳನ್ನು ದೇವೇರ್ ನಂಜಿ ರಥದೊಟ್ಟಿಗೆ ಪೋಪುನ ಬಾಕಿ ಅದ ಅದೇ ತೂವಲಿ. ಮಾನ್ಯ ಗೌರವಾನ್ವಿತ ಶಾಸಕರಾದ ಸಿಗುಡ್ಡೆ ಅವರ ಸಮರ್ಥ ನೇತೃತ್ವದಲ್ಲಿ ಕ್ರಿಯಾ ಅದನ್ನ ತಿನ್ನೋಡೊಂದು ಪ್ಲಾಂಟ್ ಬತ್ತನ ಕೂಡ ತೇರ್ದಂಚಿ ಬತ್ತೇನೆ ರೇವಂಡ ಅಭಿಗೆ ಕಾಲ್ ಮಾತು ಅಭಿ ತಿಕ್ಕುವೆ ಬಂದು ಫೋನ್ ಮಾಡ್ತಾರೆ ಅಪ್ಪನ ಅಭಿ ತಿಕ್ಕುಜೇರು ಅಭಿ ಉಲೈಡುಲ್ಲೇರು. ನಮ್ಮೊಂಜಿ ಅವಿಲು ಮಿಲ್ಕ್ ಪಾರ್ಕ ಪ್ರಜ್ಞೇಶ್ ಅವಿಲು ಮಿಲ್ಕ್ ಓಕೆ ಅದ. ಎಸ್ ಬ್ರೋ ಅವಿಲು ಮಿಲ್ಕ್ ಬಾಡ್ಲಾ 10 ರಡ್ಡು ಎಸ್ ಸ್ಪೆಷಲಾ ಸ್ಪೆಷಲ್. ಅದೇನಾ ಅವಿಲು ಮಿಲ್ಕ್ ಪಾರ್ದು ಚೂರು ಬಂಜಿ ಗಟ್ಟಿ ಮಾತುಂದ. ತಂಪಾಂಡು. ಚೂರು ತಂಪಾಂಡು ಎಂಚಿನ ತಂಪಾಪು ಎನ್ನ ದೊಂಡೆ ಪೋಪುನ ಅಂದೆಲ್ಲ ಪಾತೆರ. ಆಶೀರ್ವಾದಗಳು ಮಾತ್ರ ಭಕ್ತರಾಗಿ ಪಾಲ್ಪಡೆಯುವುದು. ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸಿ ದೇವರ ಕೃಪೆಗೆ ಪಾತ್ರರಾಗಬೇಕಾಗಿ ವಿನಂತಿ ಇದ್ದೇವೆ. ದಯವಿಟ್ಟು ಅಂಗಣವನ್ನು ಪ್ರವೇಶಿಸಿ. ಗಂಟೆ ಒಂಬರೆ ಒಂದು ಬರ್ತದೆ ನಾನು ಸ್ಟಾರ್ಟ್ ಆದ್ವಿ ಇಂಗ್ಲ ವೇಟಿಂಗ್ ಡೇ ಉಲ್ಲ ದೇವರನ್ನ ಬಲಿ ಪೂಜಾ ಒಂದು ಸ್ವಲ್ಪ ನನ್ನ ತೀರಿಗೆ ಬರ ಒಂಚೂರು ಟೈಮ್ ಉಂಟು ಕಾತೊಂದೇ ಉಲ್ಲ. ಜನದೂಲಿ ಸರ್ ಜನದೂಲ ಪ್ರಜ್ಞೇಶ ಅರೆ ಮಾತ್ರ ಕೋಡೆ ಮುಲ್ಪರ್ದ ಅಂಚಿ ಬೋಪುಣನೆ ಒಂಜಿ ಸಾಹಸ ಅದು ಗೊತ್ತುಂಡು ಪೋಯ್ ತೂಪೋಡು ನಿಕ್ಲೆ ಪೂರ ಬೆಡಿತಂಜಿ ಪ್ರದರ್ಶನ ಪೂರ ದೇವೇರ್ನ ತೇರು ಇಪ್ಪುನ ಪೂರ. ಅಲೆ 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 ಅಭಿ ಅಭಿ ಅಲ್ಪ ಲೈಟ್ ಅಲ್ಪ. ಬೆಡಿತಾಡೆ ಪೋಯಿ ಬೆಡಿತಾಡೆ ಪೂರ ಎಂಚು ಬರಂದಿಲ್ಲ ಮಾರೆ ಪೋನಾಗ ಇಟ್ಟೆ ಪೂಪುನಿ. ಸರಿ ಆಡೆ ಜನತಲೆ ಮಾಲೆಲ್ಲ ಜನನ ಬುರ್ದು ಏನ ಮಾರೆ ಸ್ವಲ್ಪ ಮಸ್ತ್ ಕೈತಲ್ಲ ತೋನ ಬೋರ್ಚ ಪ್ರಜ್ಞೇಶ ಆಣಿಯವರ ಪಟಾಕಿ ಹೊತ್ತು ಬುರ್ದು ಈ ಸಲ ಈ ಪ್ರಜ್ಞೇಶ ನರಕ್ಕೆ ಈ ಸಲ ಎಂಚಪ್ಪು ಈ ಸತಿ ಫೈರ್ ಫೈರ್ ಬಾರಿ ಕೈತಲ್ಲ ಇಂತ ನೆಂಚವು ನಿಂಗೆ ವಾಯ್ಸ್ಗೆ ಏನೋ ನಾನು ಗೊತ್ತಿದ್ದು ಇತ್ತ ಮಾತಾಡೋಣ ಪೂರ ಬಟ್ ಮೈಕರ್ ದಾತ್ತಿ ಇಷ್ಟ ಕ್ಷಮೆ ಇರಲಿ ಅಡಚಣೆಗೆ. ಬ್ರಹ್ಮ ರಥೋತ್ಸವದ ಪ್ರಯುಕ್ತ ಬ್ರಹ್ಮ ರಥೋತ್ಸವ ಆದ ನಂತರ ಪ್ರಜ್ಞೇಶ್ ನೂರೊಂದು ಮೂಲೆ ಯಾನ್ ಮೂಲೆ ಬಾಕೆ ಬ್ಯಾಕ್ ಪೈನ್ ಪೂರ ಅವನು ಗೈಸ್ ಎಲ್ಲ ಕಾಂಡೆ ಶೂಟ್ಲು ಉಂಡು. ಓ ಸುಮುಲ್ಪನತೆ ಬೇಡಿ ಪ್ರದರ್ಶನ ಪೂರ ಉಂಟು ಇರ್ಬೋದು ಜನ ಪೂರ ಭಾರಿ ಎಕ್ಸೈಟ್ಮೆಂಟ್ ಇಲ್ಲ. ಮಂದಿರ ಮಂದಿರ ಇತ್ತು. Start guys. Guys. Come on. ಚೂರು ಬರ್ದು ಪೂರ ಪಿರ ಉಪ್ಪೇರು. Lime soda work मस्त बरी lime soda. Car వచ్చింది కూడా నెక్స్ట్ లోడ్ అవును my ಬೇಡಿಕ್ ಅದೇ ಸಜೇಶ ಏತ್ ಬರ್ತಾವೆ ರೆಡಿ ಆവുಂದ ಬೇಡಿ ಕೂಡ ರೆಡಿ ಆവുಂದ ಮೈ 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 ನಮ್ಮ ಟಿಕ್ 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 ಟಿಕ್. ಶಿವನಾಗ್ಲು ಬೈದೇರಿ ಶಿವನಾಗ್ಲು ಅಲ್ಪ ಓಮ್ ಉಂಟು ಓಮ್ ಉಂಟು ಅಲ್ಪ ಒಳ್ಳೆ ಓಮ್ ದಾಡೆ entrance first start gap ಉಂಟು ಅಲ್ಪ ಪೋಯಿ ಪ್ರಜ್ಞೇಶ ಇದನ್ನು ಸಾಧ್ಯನೇ ಇಜ್ಜಿ ಅಂತೆ ಪದ್ರಾಡ್ ಬರ್ತಿ ಅಂಡ್ ಇದ್ದೆ ನಿಜವಾದ ಪೋಡಿತ್ತು ನಿಮಗೆಲ್ಲ ಮಾರ್ನಿಂಗ್ ಬೇಗ ಶೂಟ್ ಇತ್ತು ಮೂಡಿದ್ದೇನು ಬಾಕಿ ಅದೈತೆ ಒಂಚೂರು ಶಿವನಾಗ್ಲು ತಿಕ್ಕು ಅಂತ ಮುಲ್ಪರ್ದು ಇನ್ನು ದೊಂಡೆ ಪೂರ ಮಾತಿನಿ ಪೋಂಡವೆ ಇತ್ತನ ಜ್ಯೂಸು ಪೂರ ಬಾರಿ ಐತೆ ಬರ್ತದೆ ಪ್ರಜ್ಞೇಶ್ ಅಂಚಿ ಪೋಂದುಲೆ ಯಾನ್ ಶಿವನಾಗ್ಲೇನು ಮೀಟ್ ಸೀದ ಅಂಚಿ ಕೂಡ ರಿಟರ್ನ್ ಅಂಚಿ ಬೋಡು ಒಂಚೂರು ಕೊಡ್ತಾನೆ ಖಾಲಿ ಅವನೇನು ಏನಿದೆ ನಿಜ ಮಾತ ಪುತ್ತೂರು ಬತ್ತಿಕ ಶಿವನಾಗ್ಲಿ ತಿಕ್ಕೋ ಬಂದಿತ್ತೆ ಶಶಿನಾಗ್ಲು ಶಿವನಾಗ್ಲು ಶಶಿನ ವೈಫ್ ಆಗ್ಲು ಮತ್ತು ಒಳ್ಳೆ ಜೋಕ್ಲು ಪ್ರಜ್ಞೇಶ್ ಅಂಚೆನ ಇಟ್ಟೆ ಪೋಯಿ ಇಟ್ಟೆನ ಪೋಯಿ ಜಾಗೆ ಬತ್ತನ ಇಡಿತ್ತೆ ಒಯ್ಟೆ ಬತ್ತ ಇಟ್ಟು ಪೋಂದುಲ್ಲ ಅಂದು ಗೊತ್ತಾಗಿ ನೆಟ್ ಪಿರೌಡ್ ಒಂದು ಬಾರ ಆಪುನ ನೆಟ್ ಹೋಯ್ ಹಾಂ ಎಸ್ ನೆಟ್ ಬಾರ ಆಪುನ ಓಲೋ ಇದೆ ಫೋನಾಗ ನಿಂಚೆನೆ ಪೋಡ ಅಂದ್ಯಾ ಕಾಲೇಜ್ ಎಂಟ್ರೆನ್ಸ್ ದಾಟಿ ಗೊತ್ತಾ ಶಶಿನಾಗ್ಲು ಶಿವನಾಗ್ಲು ಮೂಲೆ ಒಳ್ಳೆಯರಿಗೆ ಈಗ ಬರ್ತದೆ. ಸದಾಶಿವ ದೇವಸ್ಥಾನದ ಒಟ್ಟಾರೆ ಕಲ್ಲಡದಲ್ಲಿ ಮೊಟ್ಟ ಮೊದಲ ಬಾರಿ ಮಹಾರುದ್ರಯಾಗ. Thank you Prajnesh, ನೊಟ್ಟಿಗೆ ಜಾಯ್ನ್ ಏನಕ್ಕೆ ಇನ್ನಿತ್ತ ಒಂಜಿ ವ್ಲಾಗ್ ಮಸ್ತ್ ವರ್ಷದಿಕ್ಕ. ಇನ್ನಿತ್ತ ಪುತ್ತೂರ್ದ ಜಾತ್ರೆ ಮುಗಿಂದು ತೇರ್ಲಾಂಡ್ ಪುತ್ತೂರ್ದ ಇಡೆಗೆ ಇನಿಕ್ ತೇರೆಂಡ ಪುಣಿ ಎಲ್ಲೆಗೆ ಜಲಕ ಪೋಪುನ ದೇವೇರು. ಅಭಿ ನಮಗ್ ತಿಕ್ಕೇರ್ ಅಭಿ. ಜೈ ಮೈ. ಎಂಚನ ಅಭಿ? ಅಭಿನ ಮಸ್ತ್ ಮಿಸ್ ಮಾಡ್ತಾನೆ. ಇರ್ನ ಎಲ್ ಇ ಡಿ ತೂಪದೇನು? ಎಲ್ಲಿ ಬರ್ತೇನೆ? ಬೊಕ ಶಶಿನಗರ ಮೂಲ ಪ್ರಭು ಚರಂಬರಂಡಿ ಹಾಲ್ ಅಲ್ಪ ಅಲ್ಪ ಉಲ್ಲೇರಿಗೆ. ಶಶಿ ಊರು ಯಾನೆ ಮಾರ ಇಟಿ ಅಲ್ಪ ಕಾತು ಕಾತು ನಿಗ್ಲೇ ಫೋನ್ ಮಾಡ್ತದೆ. ಫೋನ್ ಪೋಪು ಜಾತ. ಇಕ್ಕ ಶಶಿ ತಿಕ್ಕೇರು. ಶಶಿ ಶಶಿ ಲೈಟ್ ಮಾಡಿ ಹಾಯ್ ಮಾಡು. ತೋಳಿತಾರೆ. ಹೆಂಗ್ ಅಲ್ಪ ಎದುರಿತ್ತೆ. ಎದುರ್ತಾರೆ. ಎಂಕ ಐತ ಅಡಿಟ್ ಇತ್ತ ಮಾರೆ ವಾ ಸೌಂಡ್ ಅಂದ್ರೆ ಎಡ್ಡೆ ಬೆಟರ್ ಅಲ್ಪ ಇತ್ತ. ಶಿವಣ್ಣ ಹಾಯ್, ಮೇಡಮ್, ಮತ್ತೆ ಫುಲ್ ಫ್ಯಾಮಿಲಿ, ಫ್ಯಾಮಿಲಿ ಆತನ. ಬಾಬೆ ಐಸ್ ಕ್ರೀಮಾ? ಐಸ್ ಕ್ರೀಮ್ ಯಾನ್ ಇರೋ ಮೆಸೇಜ್ ಆಯ್ತು ಲೇಟ್ ಶಿವು. ಯಾನ್ ಬುಕ್ಕ ಕೂಡ ಕಾಲ್ ಕನೆಕ್ಟ್ ಆಗಿರ್ತಾನೆ. ನಿಜ ಲೇಟ್ ಅವನೇ ನಾನು. ಈರ್ನ ವಾಯ್ಸ್, ನನ್ನ ವಾಯ್ಸ್ ಹೋಗಿದೆ. ಮತ್ತೆ ಹೇಗಿದ್ದೀರಾ? ಇವತ್ತು ಲಾಗ್ ಇಲ್ವಾ? ಮಾಡಿ ಫುಡ್ ಲಾಗ್. ಈಗ ತಿಂತಿರೋದು. ಬಾಬೆ ಹಾಯ್ ಪುಟ್ಟ, ಹಾಯ್ ಮಾಡಿ. ಐಸ್ ಕ್ರೀಮ್ ತಿನ್ನೋದು ಮತ್ತೆ ಹೊರಡೋದ ನೀವು? ಆಯ್ತಾ? ಖುಷಿ ಆಯ್ತಾ ಜಾತ್ರೆಗೆ ಬಂದು? ಹಾ, ಆನಂದವಾಗಿ ಅರ್ಧ ಜಾತ್ರೆ. ನಾವು ನೀವು ಮಿಸ್ ಆಗ್ತೀರಾ ಅಂದ್ಕೊಂಡಿದ್ದೆ. ಏನು ನಿಗ್ಲು ಮಿಸ್ ಆಗ್ಬಾರ್ದು ಬಿದರ್ನೇ ಏನು ಅವಾಗ ಅಭಿ ದಿಕ್ಕೇರಿ ಎಂಚ ಅಭಿ ಆಗ ಆರ ತೇರು ಇಪ್ಪನಾಯ್ಕ ಒಂದು ಆಗ್ತೀರಿ ಆರು ಎಂಕ್ಲೊಟ್ಟಿಗೆ ಇಜ್ಜಾನೆ ಎಲ್ಲ. ಪ್ರಜ್ಞೇಶ್ವರ ಅಡ್ಡೆ ಜನ ಇತ್ತು ಒಟ್ಟಿಗೆ ಕೂಡ. ನಾ ಸಿಚ್ಚ ನಂಗೆ ಕಾತೊಂಡ್ಲೇರ ಅಲ್ಪ. ಓಕೆ, ಬಾಯ್ ಬಾಯ್ ತಿಕ್ಕ, ಬಾಯ್. ಆಯ್ತಾ? ಓಕೆ ತಿಕ್ಕ. ನಿಗ್ಲು ಫೈನಲ್ ತಿಕ್ಕ. ನಿಗ್ಲು ತಿಕ್ಕೊಂಡು ನಂಗೆ ವ್ಲಾಗ್ ಭಾರಿ ಆಸೆ ಇತ್ತು. ದಯವಂಡಿ ಇತಿ ನಾಡೊಂದು ಬತ್ತು. ಶಿವು ಶಶಿ ಬಾಬೆ ಬಾಬಿ ಜಿ ದಾದಿ ಜಾಮ ಇವು ಬೂರ್ತುಲು ಮಾರಿ ತೂತು ಚೆಕ್. ಶಶಿ ಎಲ್ಲ ಕಾಂಡೆ ನಾಲಂಟೆ ಲಕ್ಕ ಶೂಟ್ ಪೋಯರಂಡು. ಓಕೆ, ಬಾಯ್ ಬಾಯ್ ತಿಕ್ಕ. ಇದೆ ಎಂಡ್ ಮಾಡ್ಕೊಂಡು ಹೇಳ. വിളിക്കാനേ ഇതില്ല. ಮೊಬೈಲ್ ಇಲ್ಲ. ബടി ആയിട്ട് ಬೇರೆ. ಅದೇ ಟ್ರ್ಯಾಪ್ ಇಡ ಅಲ್ಲೇ ಉಲ್ಲಿ. ഞങ്ങൾ എന്താക്കി നാട്ടിലെ ಸರಿ, ಇಪ್ಪ ಪೂವಲ್ಲೇ. ಓಕೆ ಗೈಸ್, ಮುಗುಲೇನು ಉಂತೇರು ಬಂದು ಪಾಪ ಎಗಡೆ ಬರ್ತೀರು ಮುಗ್ಬರ್ದು ಬರ್ರಾಜಿ ಜನಕ್ಲ ಮಿಡ್ಲಿಡು ಓ ಶಶಿನಗ್ಲು ತಿಕ್ಕುವರೆ ಒಂದಿತ್ತೇರು. ಸೊ ಅಂಚೆ ಇತ್ತು ಲೇಟ್ ಅಂಡ್. ಓಕೆ, ಪುತ್ತೂರು ಮನೆಗೆ ಮಾತ್ರ ಲೆಡ್ಡೆ ಮಾಡ್ಬೇಕು ಬಂತು. 5 ಜನ ಸಪೋರ್ಟ್ ಮಾಡ್ಲಿ. ಈ ವ್ಲಾಗ್ ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ನೆಕ್ಸ್ಟ್ ವ್ಲಾಗ್ ಇಡ್ತೀವಿ. ಬಾಯ್ ಬಾಯ್, ಟಾಟಾ.